ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ಖುಷಿ ದಾದ ಮಲ್ತೊಂದುಂಡು ತೂಕ ಬೇಜಾರು ಜೈದುಂಡು ಡಿಯರ್ ಓಲ್ಲೇರು ಖುಷಿ ಅಲ್ಲ ನನ್ನ ಹಸ್ಬೆಂಡ್ ನಾಡು ನಾವು ಡಿಯರ್ ಟಾಟಾ ಪೋಯರ ಕಾಂಡೆ ಕಾಂಡೆನೆ ಎಂಕಲ ಪೋಯರ ಇತ್ತುಂಡು ಯಾನ್ ಪೋತುಜಿ ಗೊತ್ತುಂಡ ನಿಕ್ ಓ ಮೈ ಗಾಡ್ ಅರ್ ಕಾಂಡೆ ಬೇಗ ಇನಿ ಪಿದಾಡಿನ ತೂಂಡತ್ತೆ ಐಕೊಂದಕ್ಕೆ ಬೇಜಾರಾವೆ ನಮ್ಮಡ ಅತಿ ಇಂಟ್ರೆಸ್ಟ್ ಇಜ್ಜಿ ಅರೆಗೆ ಆರೆ ಎಪ್ಪೊಡು ಇಡೀ ದಿನ ಓಕೆ ಜಾಲ್ ಮಾತ ಕ್ಲೀನ್ ಮಲ್ಪುಗ ಶುರು ಮಲ್ಪುಗ ಏನಿತ್ತ ವೀಡಿಯೋ ಇನಿ ಸದ್ಯಗೆ ಅನಿಲ್ಲಡೆ ವೀಡಿಯೋ ಮಲ್ಪೆನದ ಅದನ್ನ ದಾಯ್ಪಂಡ ಪಿದಾಯ್ ಪೋಯರೆ ಇತ್ತಂಡು ಪೋತುಜಿ ಅನ್ ಪೋದಿತ್ತುಂಡು ಒಂಜಿ ಎಡ್ಡೆ ವೀಡಿಯೋ ಬೈದು ತೂಕ ಅರ್ಧ ಅದನ್ನ ಕ್ಯಾಪ್ಚರ್ ಮಲ್ತೇರಿಡ ಆಮೇಲೆ ನಾನು ಈ ವಿಡಿಯೋದು ಶೇರ್ ಮನ್ಪೆ ಇಜ್ಜಿನ ನೆಕ್ಸ್ಟ್ ವಿಡಿಯೋಡು ಶೇರ್ ಮನ್ಪೆ ತುಕದಾದ ಆಪುನಂದು ಸೊ ಲೆಟ್ಸ್ ಬಿಗಿನ್ ಇನ್ನಿತ ವಿಡಿಯೋ ನಾಡೊಂದುಂಡು ಡಿಯರ್ ಶಿ ಇಸ್ ರನ್ನಿಂಗ್ ಟುವರ್ಡ್ಸ್ ದ ರೋಡ್ ಡಿಯರ್ ಶಿ ಸಾ ಮಿ ಜಿಂಕೆ ಮರಿ ಅನ್ ತೂಂಡು ಡಿಯರ್ ಅಂದು ಪಾಪಯ ಜೋಕುಲೇನು ಹಿಡಿದು ಕಡೆ ಅಂದು ಎನ್ನ ಬುರ್ಚಿ ಅವು ಒಟ್ಟು ಇರ್ನ ಮಿತ್ತೊಂಜಿ ಕಣ್ಣ ಆಯ್ತ ಹಾ ವಾನ್ ರನ್ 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 ಮೋಕೆದ ಓಕೆ ಖುಷಿನೋ ಟೆನ್ಷನ್ ಎಂಕಲ್ನ ಮಸ್ತಿ ಮಾತ ಅವೊಂದು ಪುಡು ಏನಾರ್ದು ಹೆಚ್ಚನ ಹಸ್ಬೆಂಡ್ ಅವ್ರ ಆಫೀಸ್ ಹಿಡ್ದು ಬತ್ತಿ ಕೂಡಲೇ ಹೆಂಗೈತಿ ಟೈಮ್ ಕೊರ್ಪೇರೆ ಹೆಜ್ಜೆರ ಹೆಂಗೆ ಗೊತ್ತುಜಿ ಬಟ್ ಖುಷಿಗಂತೂ ಮಸ್ತ್ ಟೈಮ್ ಕೊರ್ಪೇರೆ ಓಕೆ ಎನಿವೇಸ್ ಇತ್ತೆ ಒಂದು ಜಾತ್ರೆದ ಟೈಮಿಗೆ ದೇದಿನ ವೀಡಿಯೋ ಒಂದೊಂಜಿ ವೀಡಿಯೋ ಕ್ಲಿಪ್ಪಿಂಗ್ ಮಿಸ್ ಆದಿತ್ತಂಡು ಸಾರಿ ಲೇಟ್ ಅದು ಶೇರ್ ಮಲ್ತೊಂದು ಪುನೇಕ್ ಒಂದು ದಾದ ಪಣೆಂಗ್ನೇತ ಪುದರ್ ಗೊತ್ತುಜಿ ಬಟ್ ದೇವೇರ್ನ ಬಲಿತ ವೀಡಿಯೋಸ್ ತೂದಿತ್ತಡ ನಿಕಲೆಗೆ ಗೊತ್ತುಪು ಒಂದೊಂಜಿ ಪತೊಂದು ಪೋವೊಂದು ಪೇರೊಂಜಿ 3-4 ಜನ ಸೇರ್ದು ಐಕ್ ಮಾತ ತಯಾರಿ ಅವೊಂದುಂಡಿತ್ತೆ ಎಣ್ಣೆ ಮಾತ ಜಿಂಜ ಒಂದುಲ್ಲೆರು ಬೊಕ್ಕ ಎಣ್ಣೆ ಡಿಪ್ ಮಲ್ತದಿನ ಕುಂಟುನು ಮಾತ ದೀದ್ ಮಾತ ತಯಾರಿ ಮಲ್ತೊಂದುಲ್ಲೆರು ಇತ್ತೆ ಬಲಿ ಸ್ಟಾರ್ಟ್ ಆಪುನತೆ ಹೇಗೋಸ್ಕರ ಆ ಒಂಜಿ ವಿಡಿಯೋ ದೇದಿತ್ತೆ ಸಾರಿ ಲೇಟ್ ಶೇರ್ ಮಲ್ತೊಂದು ಪುನಿಕ್ ದೊಟ್ಟಿಗೆ ನಾಳೆ ದೊಟ್ಟಿಗೆ ಜನ ಸ್ಟಾರ್ನ ಕುಲ್ಲ ಇನ್ನಿತ ಈ ಒಂಜಿ ಪೊರ್ಲದ
ಓಕೆ ಇನಿ ಇತ್ತ ವಿಡಿಯೋಡು ಫುಲ್ ಆ್ಯಂಡ್ ಮಾತ ವೀಡಿಯೋಸ್ ಓ ಮಾತ ಪೆಂಡಿಂಗ್ ದಿದಿತ್ತೆ ಅವೇನು ಮಾತ ಕಂಬೈನ್ ಮಲ್ತದೆ ಒಂಜಿ ವ್ಲಾಗ್ ಮಲ್ತಿನ ಅವೇ ಯಾನಿನಿ ಇನಿ ಬೊಕ್ಕ ಆ್ಯಂಡ್ ಇಲ್ಲಡೆ ಉಳ್ಳೆ ಇನಿ ಪಿದಾಯ್ ಪೋದಿತ್ತಿನ ಆ್ಯಕ್ಚುಲಿ ಒಂಜಿ ಬ್ಯೂಟಿಫುಲ್ ವ್ಲಾಗ್ ಬೈದು ಬಟ್ ಅನ್ಫಾರ್ಚುನೇಟ್ಲಿ ಅವ್ ಮಿಸ್ ಆಂಡ್ ಇತ್ತೆಂಗ್ ಫೀಲ್ ಆವೊಂದು ನಾನು ಪೋದಿತ್ತು ಉಂಟು ಹೊತ್ತು ಬಟ್ ಎಂಕ್ ಕೋಡೆ ಆವಡಿ ಇನಿ ಕಾಡೆ ಮುಟ್ಟೆಲ್ಲ ಕೇಳೇರಿ ಅದು ಬರ್ಪುಜಿ ಅಂದೆ ಪಂಡೆ ಬಟ್ ಹೆಂಗೆ ಮೇನ್ ಅದು ತನಿಷ್ನ ಎಕ್ಸಾಮ್ ಸ್ಟಾರ್ಟ್ ಆಗ್ತಾನೆ ನಾನು ಒಂಜಿ ಇಡೀ ದಿನ ಪಿದಾಯ ಎತ್ತಿನ ನಾನು ಕೋಡೆಲ್ಲ ಹೆಂಗೆ ದೂರನ ಪೋಯರ್ ಎತ್ತಿನ ಅಂಚ ಕೋಡೆ ಒಂಜಿ ದಿನ ವೇಸ್ಟ್ ಆಗ್ತದೆ ಇನ್ನಿಲ್ಲ ಹೆಂಗೆ ವೇಸ್ಟ್ ಆಗ್ತಾನೆ ಇಷ್ಟ ಇಜ್ಜಿ ಅರ್ಧ ಅವೇ ರೀಸನ್ಗೆ ನಾನು ದೂರೆಲ್ಲ ಪೋತುಜಿ ಕಾಂಡೆ ಒಂತೆ ಇನಿ ರಜೆ ಉಂಡು ಕಾಂಡೆ ಪೂರ ಒಂಚೂರು ಓದುವೈತೆ ಅರ್ಧ ಅವೇ ರೀಸನ್ ಪೋತುಜಿ ಬಟ್ ಮೂರು ವ್ಲಾಗ್ ಮಿಸ್ ಆಂಡ್ ತೂಗೆ ನಿಗೋಸ್ಕರ ಒಂಚೂರು ವೀಡಿಯೋಸ್ ಮಂತೊಂದು ಬರ್ಪೇನು ಬಂತೇರು ಅವಾರ ಎಂಚ ಕ್ಯಾಪ್ಚರ್ ಮಲ್ಪೇರ ಗೊತ್ತುಜಿ ತೂವೋಡು ಎಂಕ್ ಆಂಡ ಶೇರ್ ಮಲ್ಪೆ ಜಸ್ಟ್ ಒಂಜಿ ಆಯ್ತಾ ದೂರ ಪೋತೇರೆ ಆಯ್ತು ಒಂಜಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ತು ಒಂಜಿ ಗ್ಲಿಮ್ಸ್ ಲೆಕ್ಕ ಬರೋ ಈ ವಿಡಿಯೋಡ್ ಒಂಚು ಆತು ಏನು ಮಿಸ್ ಮಲ್ತಿದ್ದಿನ ವೀಡಿಯೋಸ್ ನಿಕುಲ್ ತೂಯಾರು ಮ್ಯೂಸಿಕ್ ಲೈಕ್ ದ ವೀಡಿಯೋಸ್ ನಿಕುಲ್ ಎಂಜಾಯ್ ಮಲ್ತಾರೆ ದೆನ್ ಮೇರುಪಿ ಶೆಟ್ಟಿ ಸರ್ನ ಡ್ಯಾನ್ಸ್ ತೂಯಾರು ಅಂಚ ಬೇತೆದಾಲೆಜಿ ಖುಷಿನ ಒಂಜಿ ಆತು ವೀಡಿಯೋಸ್ ಮಿಸ್ ಆದಿತ್ತುಂಡು ಅವೆಲ್ಲ ನೀನು ಅಟ್ಯಾಚ್ ಮಲ್ತು ಒಟ್ಟಿಗೆ ಒಂಜಿ ವ್ಲಾಗ್ ಮಲ್ತು ಪಾಡಿಯೇ ಸೊ ದಟ್ಸ್ ಆಲ್ ತುಕ ನೆಕ್ಸ್ಟ್ ವ್ಲಾಗ್ ಎಂಚ ಆರು ವಿಡಿಯೋ ಕ್ಯಾಪ್ಚರ್ ಮಲ್ತಿನೋ ಆ ವಿಡಿಯೋನು ನೆಕ್ಸ್ಟ್ ವಿಡಿಯೋ ಶೇರ್ ಮಲ್ಪರೆ ಟ್ರೈ ಮಲ್ಪೆ ತುಕದಾದ ಹಾಪುನ ಶ್ಯೂರ್ ಇಡ್ರಿ ಬೊಕ್ಕ ದಟ್ಸ್ ಆಲ್ ಇನ್ನಿತ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್ ಈ ವಿಡಿಯೋ ಇಷ್ಟ ಆಗ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ದಟ್ಸ್ ಆಲ್ ಬಾಯ್ ಟೇಕ್ ಕೇರ್